₹10 ಹೂ ತಿಂಡಿಲ್ಲ. ಅವು ತಿಂಡಿಲ್ಲ ಒಟ್ಟು ಜೀವನ ಒಂದುಂಟು ಲೋಕಲ್ ಸ್ಟೈಲ್ ಅಡಿ ಚಾಪಾತ. ಸೊ ಆಕ್ಚುಲಿ ಎಂಕ್ಲಿನಿ ಹೂವಂಡ ಒಂಜಿ ಶೂಟ್ ಮಲ್ಪಟ್ಟು ಬಂದು ಬತ್ತಿನತ್ ಒಂಜಿ ಏನೋ ಬೇತೆ ಬೇಲೆಗೋಸ್ಕರ ಎಂಕ್ಲು ಉಡುಪಿ ಬತ್ತಿತ್ತ. ಸೊ ಅದಾಗ ಎನ್ನ ಫ್ರೆಂಡ್ ಆಕ್ಚುಲಿ ಕಾಲ್ ಮಲ್ತ್ ಪಂಡೆ ಒಂಜಿ ಹೋಟೆಲ್ ಉಂಡು ಇಂಚ ಪೋಪರ ಪಂಡದು ಸ್ವಲ್ಪ ಬತ್ತ ಆಕ್ಚುಲಿ ದಾದ ನನ್ ಗೊತ್ತುಜಿ ಒಂದು ಹೋಟೆಲ್ ಮಸ್ತ್ ಸಿಂಪಲ್ ಇತ್ತು ತುವೇರೆಗ್ ಎಂಕಲ್ಲ ಒಂಜಿ ಎಪಿಸೋಡ್ ನಿಗಲ್ ತುಂಬ ತೋದಿಪ್ಪರ್ ₹10 ಹೋಟೆಲ್ ಪಂಡದು ಆಲ್ರೆಡಿ ಎಂಕಲ್ ರಡ್ಡ್ ಹೋಟೆಲ್ ಪೋದಿತ್ತ ಅಲ್ಪ ಪೂರ ಫುಡ್ಗಳ ₹10 ಸ್ಟಾರ್ಟ್ ಆಗೊಂದಿತ್ತು ₹10 ಇತ್ತು. ಸೊ ಅಂಚನೆ ಒಂದು ಸೀರೀಸ್ ಕಂಟಿನ್ಯೂ ಆಗೊಂಡುಂಡೇನೋ ಹೆಂಗ್ ಗೊತ್ತುಜಿ. ಸೊ ಇನಿತ ಎಂಕಲ್ ಪೋಪಿನ ಹೋಟೆಲ್ ಇಡ್ಲ ಅಲ್ಲಿ ತಿಕ್ಕುನ ಪೂರ ಫುಡ್ಗಳ ₹10. ಸೊ ಮುಲ್ಪ ಈನ ವೆರೈಟಿದ ತಿಂಡಿ ಈನ ಪೂರ ತಿಕ್ಕೊಂಡು ಅವು ತೂಕ ಲೈಫ್ ಮಸ್ತ್ ಸಿಂಪಲ್ ದಾಯ್ ಪಂಡ. ನಮ್ಮ ಕೆಲವೊಂದ್ ಸರ್ತಿ ಒಂಜಿ ಫುಡ್ ಮುಲ್ಪ ₹10 ಕೊಡ್ಲ ಆ ಸೇಮ್ ಟೇಸ್ಟ್ ಫುಡ್ಗೂ ಅಥವಾ ಟೇಸ್ಟ್ ಅವೇಡ್ ಕಮ್ಮಿ ಇತ್ನಾಗಿ ಜಾಸ್ತಿ ಕೊಡ್ಲ ಹೊರ ತಿನ್ಪ. ಸೊ ನಮಕ್ ಒಂಜಿ ಫುಡ್ ದ ವ್ಯಾಲ್ಯೂ ಪಂಡದ ಏನಂದ್ ಗೊತ್ತಾಪುಂಡು. ಸೊ ಇಂಚಿನ ಹೋಟೆಲ್ ಕೊಯ್ಬೇಕ ನಮಕ್. ಸೊ ನಮಕ್ಕೇನು ₹10 ಈನ ಪ್ರೇಸ್ ಉಂಡು ಪಂಡದು ಆಕ್ಚುಲಿ ಎಂಕೆಲ ಓ ₹10 ಹೋಟೆಲ್ ಪೋತ ಆ ಜನಕ್ಲಂತೂ ಮಸ್ತ್ ಸಿಂಪಲ್ ಇತ್ತೇರು ಅಗಲ್ನ ಆಸೆಲಂತೂ ಮಸ್ತ್ ಸಿಂಪಲ್ ಆಸೆ ಇತ್ತು ನಗಳ ಪಾತಿರ್ನಗನೆ ಎಂಕೆಲೆ ಗೊತ್ತಾಂಡು. ಸೊ ನಮ್ಮ ಎಂಕೋರ ಎಣ್ಣುಡು ನಮನೇ ಕಾಂಪ್ಲಿಕೇಟೆಡ್ ಮಲ್ತೊಂದುಲ್ಲ ನಾ ಲೈಫ್ ಪಂಡದ ಎಣ್ಣುಡು. ಸೊ ಜೋರ್ ಬರ್ಸ ಬರೋದುಂಡು ಗಾಡಿ ಜಪ್ಪೆರೆ ಯಾವೊಂದಿಜ್ಜಿ ಎಂಕ್ಲ ಹೋಟೆಲ್ ಕೈತಲ್ಡೆ ಉಲ್ಲ ಬರ್ಸ ಬುಡಿ ಕೂಡ್ಲೆ ಇಮಿಡಿಯೇಟ್ ಅಟ್ಯಾಕ್ ಮಲ್ತೊಂದುಲ್ಲ ಹೋಟೆಲ್ಗ್ ದಾಯ್ ಪಂಡ ಜೋರ್ ಬಡವಲ ಆವೊಂದುಂಡು. ಸೊ ಇಂಚನೆ ಎಂಗ್ ನೋಡಿ ಫ್ರೆಂಡ್ ಉಳ್ಳೇರು ನಿತೇಶ್ ಪಂಡದು ಆರ್ ಎಂಗ್ ಪಂಡದು ಮುಲ್ಪ ಒಂಜಿ ಎಲ್ಲಿಯೋ ಒಂಜಿ ಕ್ಯಾಂಟೀನ್ ಉಂಡು ಗಣೇಶ್ ಕ್ಯಾಂಟೀನ್ ಪಂಡದು ಅಲ್ಪ ಗೋಳಿ ಬಜೆ ಮಸ್ತ್ ಟೇಸ್ಟ್ ಇಪ್ಪುಂಡು ಪಂಡದು. ಸೊ ಅಂಚ ಎಂಕ್ಲು ನಾಡೊಂದು ಬತ್ತ. ಸೊ ಅದಕ್ಕ ಗೊತ್ತಾಂಡು ನಮ್ಮನಿ ಗಣೇಶ್ ಕ್ಯಾಂಟೀನ್ ಉಲ್ಲ ನಮ್ಮೊಟ್ಟು ನೆತ್ತ ಓನರ್ ಉಳ್ಳೇರು. ಸೊ ಅರಡಂತೆ ಪಾತೆರ್ಗ ಮುಲ್ಪ ಈನೇನ ಫೇಮಸ್ ಗೋಳಿ ಬಜೆ ಮಾತ್ರನ ಅಥವಾ ಗೋಳಿ ಬಜೆ ದೊಡ್ಡ ಬ್ಯಾತೆ ಏನೆಲ್ಲ ಸಿಕ್ಕುಣ ಅಂದು ತೂಕ ಕೇನ್ಗ. ನಮಸ್ತೆ ಸರ್. ನಮಸ್ಕಾರ. ಏನಪ್ಪದಾರು? ಅನಂತರಾಮಾಚಾರ್ಯ ಸರ್ ಮುಲ್ಪ ಈನಪುರ ತಿಂಡಿ ತಿಕ್ಕೊಂಡು ಎನ್ನ ವಾರೋಡು ಆಜಿ ದಿನ ಆಜಿ ಐಟಮ್ಸ್ ಆಜಿ ಐಟಮ್ ಎಣ್ಣೆ ತಿಂಡಿ ಒಂಜಿ ಲೆಕ್ಕ ಇನಿ ಬುಧವಾರ ಇನಿ ಗೋಳಿ ಬಜೆ ನನ್ನ ನೆಕ್ಸ್ಟ್ ಬುಧವಾರ ಅಂಚ. ಸೊ ಗೋಳಿ ಬಜೆ ವಾರ ಒಂಜೇ ಜನ ಗೊತ್ತಿತ್ತೇ ಜನಗಳು ಬರ್ಪೇರು. ಓಕೆ ಎಲ್ಲ ಪೋಡಿ ಗಿರಂಗದ ಪೋಡಿ. ಶುಕ್ರವಾರ ಬಟಡಂಬಡೆ ಶನಿವಾರ ಚಟ್ಟಂಬಡೆ ಇಜ್ಜರ ಪಕೋಡ. ಓಕೆ ಐತಾರ ರಜೆ ರಜೆ ಸೋಮವಾರ ರವೆ ವಡೆ ಅಂಗಾರೆ ಬನ್ಸ್. ಸೊ ದಿನ ಕೊಂಜಿ ತಿಂಡಿ ಮೂರು ಜನಕ್ಕೆ 32 ವರ್ಷ ನೆಂಗಳು ಇರು ಮೂರು ಸ್ಟಾರ್ಟ್ ಮಾಡಿದ್ರೆ ಬರೆಯಲ್ಲಿತ್ತೇರು ಎಂಚ ತಿರ್ಬೇರು 612 ಉಂಡು. ಓಕೆ ಜನಾಚಾರ ಉಂಡು ನನ್ನೆ ಓಕೆ 620 ವರ್ಷ ಕ್ಯಾನ್ವರಿಯ ಮಲ್ತೊಂದಿಲ್ಲ. ಸೊ ಅವು ದಿನ ಕೊಂಜಿ ತಿಂಡಿ ತಿಕ್ಕೊಂಡು ಬಂದದ್ದು ಐತೊಟ್ಟು ಬ್ಯಾತೆ ಏನವು ತಿಕ್ಕೊಂಡು ಬೇತೆ ಇನಿ ಬಜಲು ಕಾರಣೆ ಕೊಂಜಿನ ಟೊಮೆಟೊ ಬಾತ್. ಓಕೆ ಸೋಮವಾರ ಬಜಲು ಕಾರಣೆ ಅಂಗಾರ ಉಪ್ಪಿಟ್ಟು ಇನಿ ಬಜಲು ಕಾರಣೆ ಓಕೆ ಎಲ್ಲ ಟೊಮೆಟೊ ಬಾತ್ ಓಕೆ ಎಲ್ಲ ಅಂಜಿ ಬಜಲು ಕಾರಣೆ. ಶನಿವಾರ ಒಂದು ಶಾಮಿಗೆ ಬಾತ್. ಸೊ ಮುಲ್ಪ ದಿನಕ್ಕೊಂಜಿ ವೆರೈಟಿದ ತಿಂಡಿ ತಿಕ್ಕೊಂಡು ಸೊ ನೀಗ ಡೈಲಿ ಮಲ್ಪೆ ದಾಯಗೋ ಆಕ್ಚುಲಿ ಅಂಚೇರು ಒಂಜೊಂಜಿ ದಿನ ಒಂಜೊಂದು ತಿಂಡಿ ದುಂಬುಡಿಂಚಲ ಜನಕ್ಕಳು ಆ ತಿಂಡಿ ಲೈಫ್ ಮಲ್ತೇವೆ ನಂಗೆ ಬೇರೆ ತಿಂಡಿನಿಂದ ಪೋಪಿನೇ ಮೂಲೆ ಅಂಕಲ್ ಮಲ್ದನೇ ಅವ್ರು. ಓಕೆ ಪಂಚ ಆಗಲೇ ದಿನ ಕೊಂಜಿ ವೆರೈಟಿ ಕೊರ್ಕ ಬಂಡೆ. ಸೊ ಒಂದು ಈರ್ನ ಇಲ್ಲು ಅಲ್ಪ ಸರ್ ಈರ್ನ ಕಲ್ಮಂಜಿ ಅಲ್ಲಿ ಅವರು ಮಣಿಪುರ ಪೋಸ್ಟ್ ಜಂದ್ರಗಟ್ಟೆ. ಸೊ ಈ ತಿಂಡಿ ಪುರ ಇಲ್ಲಡ್ ಮಲ್ತ ಪತ್ತಾರ ಪರ ಅದ್ ಮೂಲೆ ಮಾಡಿ. ಓಕೆ ಸೊ ಗೋಳಿ ಬಜೆ ಮಸ್ತ್ ಕಡೆ ತೂತೆ ಗೋಳಿ ಬಜೆಗೆ ಚಟ್ನಿ ಕೊರ್ಪೇರು ಈರ್ ಮಾತ್ರ ಟೊಮೆಟೊ ಸಾರು ಚಟ್ನಿ ಅಜ್ಜಿ ನೀರು ಟೊಮೆಟೊ ಸಾರು ಐಕ್ಯ ಜನಕ್ಕೆ ಇಷ್ಟು. ಓಕೆ ಅವೇನೇ ಒತ್ತು ಸಾಂಬಾರು ಐಕ್ಯ ಬರ್ಪೇರು. ಒಂದು 7 ಗಂಟೆ ಓಪನ್ ಆಪುಂಡು ಕಾಂಡೆ 10 ಗಂಟೆ ಅಂಡ 5:30 ಕ್ಲೋಸ್. ಸೊ ತಿನ್ನಿ ಮೂಲೆ ಬತ್ತೆ ತಿನ್ಪೇರ ಅದು ಪಾರ್ಸೆಲ್ ಪುರ ಬತ್ತೋಪೇರು ಪಾರ್ಸಲ್ ಹೋಗ್ಬೋದು ಜಾಸ್ತಿ ಪಾರ್ಸಲ್ ಉಣಪೇರು. ಪೊಂಜೋಕ್ಲು ಮಾತ್ರ ಬಟನಂಬಡೆ ಮತ್ತೆ ಅಲ್ಲಿ ಶುಕ್ರವಾರ ಮಾಡ್ತದ ಐಕ್ ಮಾತ್ರ ಪೊಂಜೋಕ್ಲು ಮತ್ತೆ ಬರ್ಪೇರು 12 ಚಟ್ಟಂಬಡೆ ಶನಿವಾರ ಗೊತ್ತಿದ್ದಾಗಲೇ ಬರ್ಪೇರು ಪಾರ್ಸಲ್ ಮತ್ಕೊಂಡಾಗ. ಓಕೆ ಮುಳ್ಳು ತಿಂಡಿ ಅಂಡ್ ಬರ್ರೆಗೆ ಏನು ಪುರ ತಿಕ್ಕೊಂಡು ಕಾಫಿ ಕಾಫಿ ಕಮ್ಮಿ ಚಾನೇ ಜಾಸ್ತಿ ಓಪನ್ ಮುಳ್ಳು ಒಂದು ಪೂರ ಬ್ಯಾಲೆ ಮಲ್ಪನೆ ಈರೇನ ತೀರ ಎಲ್ಲ ಹೆಲ್ಪರ್ ಸೊ ಅಂಚಾಂಡಿನಿ ಇನೀತ ಈನ ಆರ್ ಪಂಡೇರು ಮೂಜಿ ಟೈಪ್ದ ಇನೀತ ಇನ ಸ್ಪೆಷಲ್ ಉಂಡು ಆ ಮೂಜಿಲ ಆರ್ಡರ್ ಮಲ್ಪಗ. ಸೊ ಟೇಸ್ಟ್ ಎಂಚ ಉಂಡು ತೂಕ. ಸೊ ಮುಳ್ಳು ರೇಟ್ ಎಂಚ ಉಂಡು ಇತೀರು ಗೋಳಿ ಬಜೆ ಪಂಡರು ಗೋಳಿ ಬಜೆ ಎಂಚ ₹10 ಹೂ ತಿಂಡಿಲ್ಲ. ಓಕೆ ಚಾಲ ₹10 ಜಾಸ್ತಿ. ಓಕೆ ಸೊ ಒಂದಿರೆಗ್ ಇತ್ತೆ ₹10 ಕೊರೊಂದುಲ್ಲರು ಇರ ಗೊತ್ತುಂಡು ದಿನ ದಿನ ಇರೆಗ್ ತರಕಾರಿದ ರೇಟ್ ಒಂದೇ ಸಾಮಾನ್ಯ ರೇಟ್ ಜಾಸ್ತಿ ಆವೊಂದುಂಡು ಆಂಡಲ ಇರೆಗ್ ಅವು ಪುರೇಸುಂಡೆ ₹10 ಎನ್ನ ಒರಿಯನಾತ ತಿಕ್ಕನೆ ಅವು ಎಂಕ್ ಇಲ್ಲ ಅಂಡ ಎಂಕ್ ಬೇರಲ್ಲ ಎಂಕಲ ಮಠ ಎಂಕಲ್ ಇಲ್ಲ ಸೇಡಿಗುಂಡಿ ಮಠ ಅಂದ್ ಕಲ್ಮಂಜೆ
ದಿನ ದೇವರ ಪೂಜೆ ಮಾತಾಡು ನೈವೇದ್ಯ ಅವಳು ಏನ ಮಗೆ ಕಿನ್ನಿ ಅಣ್ಣ ಮಗೆ ಇಲ್ಲ ಒಂಚೂರು ಆರೋಗ್ಯ ಆತು ಪೂಜೆ ಮಲ್ಪೆ ಕಷ್ಟ ಆಪು ಮಲ್ಪೆ ಅದು ನೀರು ಹಾಕಿದ್ದು ಹೆಂಗೆ ಕಾಂಡ ಪೂಜೆ ಅದು ಬರೋಡತ ಬನ್ನ ಸಾಡ ಆಪು ನಂಚ ಹೆಚ್ಚ ಬೇರೆ ಮಸ್ತ್ ಇಂಪ್ರೂವ್ ಮಾಡ್ಬಾರ ಬೋರ ಆಪು ಈತಿ ಅವು ಸೀಕಿನ ಸಿಕ್ಕಿನ ಇಟ್ಟು ಖುಷಿ ಟಿಪ್ಪು ಅಂಚದ ಈಚೆ ಇಂಚೆ 30 ಜನ ಜಾಲ ಮಲ್ದಾರ ಅಂಡಿಕ್ಕಿ ಒಟ್ಟು ಜೀವನ ಒಂದುಂಟು ಅಂಡ ಈನ ಮಲ್ದನಂದ್ ಕೇಂದ್ರ ಎನ್ನಡೆ ಬರ್ಪಿನ ಅಂಚಿನ ಮಸ್ತ್ ಜನಕ್ಲೇನ್ ಸಂಪಾದನೆ ಮಲ್ದ ಜನಗಳ ಪ್ರೀತಿ ಸೊ ಇರ್ನ ಒರಿಯನ ಏನೈತೆ ಇರ್ ಬೆನ್ಪರ್ ಅವೇ ಉನ್ನೆಟ್ ಇಲ್ಲದ ಖರ್ಚು ಬೋಡೆ ಎಂಚ ಇಲ್ಲ ಖರ್ಚು ಗೌರ್ಮೆಂಟ್ ದೇವ್ರ ದುಡ್ಡು ಬರ್ಕೊಂಡು ವರ್ಷ ಬರ್ಕೊಂಡು ಬೊಕ್ಕ ಅರಿ ಮಾತ್ರ ತಿಕ್ಕೊಂಡತ ಇಲ್ಲಂತ ಒಂಜಿ 4 ಅಂತ 6 ಮರ ಉಂಡು ಒಂಜಿ ಕಂಡ ಉಂಡು ಕಂಡ ಎಲ್ಲ ಮಲ್ಪೇರು ಒಂಜಿ ವರ್ಷ 40-50 ಸಾವಿರ ಅರಿ ಬರ್ಪೇರು ವ್ಯವಸಾಯ ಮಲ್ಪರು ಬೊಕ್ಕ ಸೊಸೈಟಿ ಅರಿ ತಿಕ್ಕೊಂಡು ಲಾಕಿಪ್ಪು ನೈವೇದ್ಯ ಮಾತ್ರ ಅದು ಬೇಟೆ ಖರ್ಚು ಮಾತ್ರ ಮುಲ್ತೆ ಕೊಣ ಓಕೆ ಸೊ ಈತ ಇರ್ ದಿನಕ್ಕೊಂಜಿ ತಿಂಡಿ ಬಂಡದು ಈತ ಇರ್ ಎಂಚ ಮಲ್ತಾರ ಪಂಡ ಇಂಕ್ ಇರ್ ಪನ್ನೀರ್ ದಿನಕ್ಕೊಂಜಿ ತಿಕ್ಕೊಂಡು ಬಂಡ ಅಂಚನೆ ಅನ್ಸ ದಿನ ಬರೋಡ ಆಪಣ ಅಂದಿರ್ ನಡೆ ತಿಂಡಿ ಆ ತಿಂಡಿಗೆ ಹಾನಿಯೇ ಬರೋಡು ಬಟನ್ ಬೇಡ ಶುಕ್ರವಾರ ಬೇಡ ಎಲ್ಲ ಗಿರಂಗ್ ಬೋಡಿ ಸೊ ಮೇರ್ನ ಏನ ಬಂತಿರ ಬಂಡ ವರ ಇನಿ ತಿಂಡಿ ಇಷ್ಟ ಅಂಡ ಎಲ್ಲ ಅವು ತಿಂಡಿ ಇಜ್ಜಿ ಅವು ತಿಂಡಿ ಬಂದ್ರೆ ಕೂಡ ನೆಕ್ಸ್ಟ್ ವಾರ ಅಂಡ ಗೋಳಿ ಬಜೆ ತಿನ್ನಾಗಲೇ ನೆಕ್ಸ್ಟ್ ಬುಧವಾರನೇ ಸೊ ಮುಲ್ಪ ಈ ವಿಡಿಯೋ ತುದಿ ಏರನ್ನ ಬರ್ಪಿನಾಗಿಲ್ಲ ಅದು ಒಂಜಿ ದಿನ ಬತ್ತೆ ರೆಡಿ ಹೋಗಿ ಆಗಿಲ್ಲ ದಿನಲ್ಲ ಬರೋಡ ಆಪುಂಡು ಐಕೆ ತಿಂಡಿ ಬರ್ತೀರಿ ಏನಿಕ್ಕಲ ಬನ್ನ 10 ಗಂಟೆ ಆಪುಂಡು ಇವತ್ತು ಮಾಮೂಲಿ ನೆರ್ಪೇರು ಇರ್ನ ಏತು ಬರ್ತುಂದು ಆನ್ಲ ಕಾತು ತಿಂದು ಹೋಗ್ಪೇರು 15 ಜನ ಮಟ ನೀನು 15 ಗೋಲಿ ಬಜೆ ಜನ ಎತ್ತಲೆ ಕಡೆ 12 ಮಿನಿಟ್ ಓಕೆ ಎಂಕಿ ಸೇರ್ ಪಂಡರ್ ಮೂಜಿ ವೆರೈಟಿ ತಿಂಡಿ ಉಂಡದ್ದು ಎಂಕ ಮೂಜಿಲ್ಲ ಐತೆ ಟೇಸ್ಟ್ ಮಾಡ್ಬಿಟ್ಟು ಕೊರ್ಪರ ಮೂಜಿಲ್ಲ ಕೊರ್ ಗೋಲಿ ಬಜೆ ಎಲ್ಲ ಸೂಪರ್ ಟೊಮೆಟೊ ಸಾರು ನಲ್ಲ ಸೂಪರ್ ಟೊಮೆಟೊ ಸಾರು ಮೂಲೆ ಬತ್ ಮಾಡ್ತಾರ ಶೀರಾ ಟ್ರೈ ಮಾಡ್ತದ ಒಂದು ಶೀರೋಡ್ದು ಜಾಸ್ತಿ ಇಂಕ್ ನಮ್ಮ ಕಥೆನೇನ ಪೂಜೆದ ಪ್ರಸಾದದ ಇಲ್ಲ ಕಾವುದು ನಮ್ಮ ಮಸ್ತ್ ಫೇವ್ರೇಟ್ ಆ್ಯಕ್ಚುಲಿ ಕರಂದು ಬಕ ಸಜ್ಜಿಗೆ ಸಕ್ಕರೆ ರುಚಿಯ ಎಲ್ಲ ತಿನ್ನೋದು ನನೊಂಜಿ ಉಂಟು ಅಥೆಂಟಿಕ್ ಫುಡ್ ನಮ್ಮ ತುಳುನಾಡಿನ ಮತ್ತೆ ಕರೆಕ್ಟ್ ಒಂದು ಬಜ್ಜಿ ಒಗ್ಗರಣೆ ದಪ್ಪ ಬಜ್ಜಿ ನೀರು ಪಾಡದ ಮೇಲೆ ಒಗ್ಗರಣೆ ಕೊಡ್ತೀನಿ ಇದು ಮಾತ್ರ ಸ್ಮೆಲ್ ಬಜ್ಜಿ ಉಪ್ಕರಿ ಅಂತೂ ಮುಂಜಾನೆ ಇರ್ತೈತೆ ಗೋಳಿ ಬಜ್ಜಿ ಹಾಕಿರ್ತೀನಿ ಅದಕ್ಕೆ ಒಂದು ಅವೆಟ್ಲ ಹಾಕಿರ್ತೀನಿ ಒಂದು ಮಾಡಲಿ ಹಾಕಿರ್ತೀನಿ ಮೂರು ಥರ ಡಿಫ್ರೆಂಟ್ ಟೇಸ್ಟ್ ಈಗ ಒಂದು ದಿನ ಬರ್ತಾನೆ ಯಾವ್ದು ಇದಕ್ಕೆ ವಾರದ 5 ದಿನ ಬರೋದು ಆಗ್ತದೆ ಸಂಡೇ ಬರೋದು ಸಂಡೇ ರಜೆ ಸಂಡೇ ಮೂಲಿ ಪೂಜೆ ಸಂಜೆ ಮುಖ ತಿಂಡಿದಿಂದ ಗೊತ್ತಾ ಚಾ ಬೊಕ್ಕ ಕಾಫಿ ತಿಕ್ಕೊಂಡು ಲೋಕಲ್ ಸ್ಟೈಲ್ ಅಡಿ ಚಾ ಪಾಕ ಮೂಲ ಮಾತ್ರ ಒಂದೇ ಸರ್ತಿ ನೀವು ವಿಸಿಟ್ ಮಾಡ್ಬೇಡ 100% ಆಮೇಲೆ ಕೂಡ ಬರ್ತಿಲ್ಲಕ್ಕ ಆಲ್ರೆಡಿ ಏರ್ ಮಾತ್ರ ನೀವು ಪ್ಲೇಸ್ ಬೈದಲ್ಲ ಅದು ನೆನೆಬಿಡು ನಿಗಲ್ನ ಏನು ಇಷ್ಟ ಆಗ್ತದೆ ನಿಗಲಿಗೆ ಅದನ್ನು ಕಮೆಂಟ್ ಮಾಡ್ತೀನಿ ಅದೇ ಬಣ್ಣ ವಾರದ 5 ದಿನ ಬೇರೆ ತಿಂಡಿ ಇತ್ತು ಸೊ ನಿಗಲ ಫೇವ್ರೇಟ್ ತಿಂಡಿ ಅಂತ ಕಮೆಂಟ್ ಮಾಡ್ತೀನಿ ಓಕೆ ನೆನೆಬಿಡು ಯಾರು ಆ್ಯಪಲ್ಲ ಬಂತೀನಿ ಸೊ ಇಂಕಲ್ನ ವೀಡಿಯೋ ಇನ್ನ ವೀಡಿಯೋ ಮಾಡ್ತೀನಿ ಆ ಪ್ಲೇಸ್ ನಿಗಲ್ ಪೋಯಲ್ಲ ನೆನೆಬಿಡು ಅಥವಾ ಓನರ್ ಮತ್ತು ಹೋಟೆಲ್ ಅಥವಾ ಅದಕ್ಕಿಂತ ತಿಂಡಿ ರೊಟ್ಟು ಈಗ ಫೋಟೋಗೆ ನೆನೆಪುಡು ಈಗೆಲ್ಲ ಇನ್ಸ್ಟಾಗ್ರಾಮ್ನ ಕರಾವಳಿ ಪೀಪಲ್ ಅಂತ ಪೇಜ್ ಉಂಟು ಸೊ ನೆನೆಪುಡು ಎಂಕಲೆ ಟ್ಯಾಗ್ ಮಾಡ್ತಾರೆ ಎಂಕಲೆ ಬಂದು ತುಂಬಾ ಖುಷಿ ಆಗ್ತದೆ.
ಸೊ ಥ್ಯಾಂಕ್ ಯು ಸೋ ಮಚ್ ಈ ವಿಡಿಯೋನ ಇಡೀ ಮಟ್ಟ ಏನಾಯಿತು. ಸೊ ನೆನೆಪಡು ಕರಾವಳಿ ಪೀಪಲ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ, ಶೇರ್ ಮಾಡಿ, ಕಮೆಂಟ್ ಮಾಡಿ, ನೆನೆಪಡು ಗಂಟೆ ಬಿಟ್ಟು ಥ್ಯಾಂಕ್ ಯು. ಸೊ ಸರಿ ತಿಂದಾಂಡು ಅಲ್ತು ಪಿದರ್ದು ಒಂಚೂರು ದೂರ ಬತ್ತಿ ಹೋಗ ಎಂಕಲೆ ಗೊತ್ತಾಂಡು ಎಂಕಲ್ ಇಂಪಾರ್ಟೆಂಟ್ ಪಾಯಿಂಟ್ ಪಂಡ ಒಂದು ಹೋಟೆಲ್ ಒಲ್ಪ ಒಂದು ಪಂತಿನ ಹೆಚ್ಚಿ ಸಾಯಂಕಾಲ ಕ್ಯಾಮರಾದ ಪಿರೋಡಿ ತಿನ್ನರ್ ಲಂಚಿನ ಸಮ ತಿಂಡಿರ್ ನಿದ್ರೆ ಬರೋದುಂಡದಾನೆ. ಸೊ ಒಂದು ಈ ಪ್ಲೇಸ್ ಬರ್ರೆಗ್ ಮಸ್ತ್ ಬಂಗದಲ್ಲ ಹೆಚ್ಚಿ ಸಿಂಡಿಕೇಟ್ ಸರ್ಕಲ್ ಉಡುಪಿದ ಒಂದು ಸಿಂಡಿಕೇಟ್ ಬ್ಯಾಂಕ್ ಸರ್ಕಲ್ ಉಂಟು. ನಮ್ಮ ಚರ್ಚ್ ಉಡುಪಿದ ಮೇನ್ ಚರ್ಚ್ ಏನುಂಟು ಹರ್ಷದ ಬದಿತ ಆ ಚರ್ಚಿದ ಬದಿಟ್ ಒಂಜಿ ರೋಡ್ ಉಲಾಯ್ಪೋತು ನಮ್ಮ ಗರ್ಲ್ಸ್ ಕಾಲೇಜ್ ಪೋಪಿನ ತಾದಿ. ಸೊ ಅದು ಔಸಿದ ಅಜ್ಜರೆಕಾಡ್ ಪೋಪಿನ ತಾದಿ. ಸೊ ಐಟೆ ಬರ್ನಾಗ ಮಾತೆರೆಲ್ಲ ಗೊತ್ತು ಹಾಟ್ಸ್ಪಾಟ್ ಹೋಟೆಲ್ ಅವಂತೂ ಮಸ್ತ್ ಫೇಮಸ್. ಎಕ್ಸಾಕ್ಟ್ ಆಯ್ತಾ ಆಪೋಸಿಟ್ ಒಂಜಿ ನಂದಿನಿ ಮಿಲ್ಕ್ ಪಾರ್ಲರ್ ಉಂಟು. ಆ ಮಿಲ್ಕ್ ಪಾರ್ಲರ್ದ ಬದಿಟೆ ನಮ್ಮ ಗಣೇಶ್ ಕ್ಯಾಂಟೀನ್ ತಿಕ್ಕೊಂಡಿಗೆಲಗೆ. ಸೊ ನೆನೆಪುಡು ಬಲ್ಲೆ ಸ್ವಲ್ಪ ತಿನ್ಲೆ ಫೋಟೋ ಮಾತ್ರ ಶೇರ್ ಮಾಡ್ತಾರೆ ಮೊದಲು. ಥ್ಯಾಂಕ್ ಯು.